ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 23/1/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಎಂಚ ಬಾಬಾ ಚೀಪಾಯನ ಬೆಟ್ಟಾದುಲ್ಲೆರು ಅವೇ ರೀತಿ ನಿಕುಲು ಜೋಕುಲ ಸಹ ಚೀಪಾಯನ ಅಪ್ಪ ಅಂಚನೆ ಆಸ್ತಿನು ನೆನಪು ಮಲ್ತೊಂದು ಅತಿ ಮಧುರರಾದುಪ್ಪೊಡಾಪುಂಡು. ಪ್ರಶ್ನೆ: ನಿಕುಲಿತ್ತೆ ವಾ ವಿಧಿರ್ದು ಸ್ವಯಂನು ರಕ್ಷಣೆ ಮಲ್ತೊಂದು ನಿಕುಲ್ನ ಮಾತೆನ್ಲ ಸುರಕ್ಷಿತ ಮಲ್ತೊನೋರು? ಉತ್ತರ: ನಿಕುಲು ಪನ್ಪರು ಬಾಬಾ ದೇಹ ಸಹಿತವು ಮಾತ ಕೆಲಸಗು ಬರಂದೆಪ್ಪುನೊಂಡು ಅವು ಎಂಕಲ್ನ ಮಾತೆಲ್ಲ ಇರೆಗ್ ಕೊರ್ಪ ಐದು ಬೊಕ್ಕ ಇರೆರ್ದು ಅಲ್ಪ ಮಾತೆಲ್ಲ ಪಡೆಪ ಐನೆರ್ದವರ ನಿಕುಲು ಸುರಕ್ಷಿತ ಆದ್ ಬುಡ್ಪರು. ಮಾತೆಲ್ಲ ಬಾಬನ ತಿಜೋರಿಡ್ ಸುರಕ್ಷಿತ ಮಲ್ತು ಬುಡ್ಪರು. ಇಂದು ಶಿವಬಾಬನ ಸುರಕ್ಷಿತವಾಯಿನ ಬ್ಯಾಂಕ್ ಆದುಂಡು. ನಿಕುಲು ಬಾಬನ ರಕ್ಷಣೆಡಿತ್ತುದು ಅಮರರಾದುಲ್ಲರು. ನಿಕುಲು ಮೃತ್ಯುದ ಮಿತ್ತುಳ ಸಹ ವಿಜಯಿಗ ಆವೊಂದುಲ್ಲರು. ಶಿವಬಾಬನ ಜೋಕುಲಾದುಲ್ಲರು ಐನೆರ್ದವರ ಸುರಕ್ಷಿತ ಆದುಲ್ಲರು. ಬಾಕಿ ಪದವಿನ ಪಡೆಯರೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಬಾಬಾ ಜೋಕುಲೆಗ್ ಪನ್ಪೆರು ಮಧುರ ಜೋಕುಲೆ ತಮ್ಮ ಭವಿಷ್ಯದ ಪುರುಷಾತ್ತಮ ಮೋನೆನು ತೂವೊಂದುಲ್ಲರ, ಪುರುಷೋತ್ತಮ ವಸ್ತ್ರನು ತೂವೊಂದುಲ್ಲರ. ಎಂಕುಲು ಪೊಸ ಭವಿಷ್ಯ ಸತ್ಯಯೋಗಿ ಪ್ರಪಂಚಡು ಮೊಕಲ್ನ ಪಂಡ ಲಕ್ಷ್ಮೀನಾರಾಯಣ ವಂಶಾವಳಿ ಆದುಲ್ಲ ಪಂಡ ಸುಖಧಾಮಡು ಪೋಪ ಅತ್ತಂಡ ಪುರುಷೋತ್ತಮ ಅಪ ಪನ್ಪುನವು ಅರ್ಥ ಆದುಪ್ಪುಂಡು. ವಿದ್ಯಾರ್ಥಿಲು ಓದುನಗ ಯಾನ್ ದುಂಬು ಈ ರೀತಿಯಾದುತ್ತೆ ಪಂದು ಬುದ್ಧಿಡುಪ್ಪುಂಡತ್ತೆ. ಎಂಕುಲು ವಿಷ್ಣುನ ಕುಲೋಟು ಪೋಪ ದಯಪಂಡ ವಿಷ್ಣುನ ರೂಪನೆ ಲಕ್ಷ್ಮೀನಾರಾಯಣ ಆದುಂಡು ಪನ್ಪುನಲ ಸಹ ನಿಕ್ಲೆಗ್ ಗೊತ್ತುಂಡು. ಇತ್ತೆ ನಿಕಲ್ನ ಬುದ್ಧಿ ಅಲೌಕಿಕವಾದುಂಡು. ಬೇತೆ ಏರ್ನ ಬುದ್ಧಿಡ್ಲ ಈ ಪಾತೆರಲು ಬರ್ಪುಜಿ. ಎಂಕುಲು ಸತ್ಯ ಬಾಬಾ ಶಿವಬಾಬನ ಸಂಗೊಡು ಕುಲ್ದ ಪನ್ಪುನವು ಸಹ ನಿಕ್ಲೆಗ್ ಗೊತ್ತುಂಡು. ಸರ್ವಶ್ರೇಷ್ಠ ಬಾಬಾ ಎಂಕುಲೆಗ್ ಓದವೊಂದುಲ್ಲೆರು. ಆರು ಮಸ್ತ್ ಮಧುರ ಆದುಲ್ಲೆರು. ಆ ಅತಿ ಮಧುರ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೊಡು. ದಯಪಂಡ ಬಾಬಾ ಪನ್ಪೆರ್ ಜೋಕುಲು ಏನನು ನೆನಪು ಮಲ್ಪುನೆರ್ದವರ ನಿಕುಲು ಅಂಚಿನ ಪುರುಷೋತ್ತಮ ಆದು ಉಪ್ಪುವರು. ಅಂಚೆನೆ ಜ್ಞಾನರತ್ನನು ಧಾರಣೆ ಮಲ್ಪುನೆರ್ದವರ ನಿಕುಲು ಭವಿಷ್ಯದ 21 ಜನ್ಮಗಾದ ಪದಮಾಪತಿಯಾದುಪ್ಪರು. ಬಾಬಾ ವರ ಕೊರ್ಪೆರು ಅವು ಮಧುರಾತಿ ಮಧುರ ಪ್ರಿಯತಮೆಗು ಅತ್ತುಂಡ ಮಧುರಾತಿ ಮಧುರ ಪುತ್ರರಿಗೆ ತಿಕ್ಕುಂಡು. ಮಧುರಾತಿ ಮಧುರ ಜೋಕುಲೆನ್ ತೂದು ಖುಷಿಯಾಪೆರು. ಜೋಕುಲೆಗ್ ತೆರಿದುಂಡು ಈ ನಾಟಕಡು ಮಾತೆರ್ಲ ತಮ್ಮ ತಮ್ಮ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆರು. ಬೇಹದ್ದುದ ಬಾಬಲ ಸಹ ಈ ಬೇಹದ್ದುದ ನಾಟಕಡು ಎದುರುಡು ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲೆರು. ಮಧುರ ಬಾಬಾ ನಿಕುಲು ಈರು ಮಧು ನಿಕುಲು ಮಧುರ ಜೋಕುಲೆಗ್ ಸಾರಿ ಈರು ಮಧುರ ಜೋಕುಲೆಗ್ ಅತಿ ಮಧುರ ಬಾಬಾ ಎದುರುಡು ತೋಜೊಂದುಲ್ಲೆರು. ಆತ್ಮನೆ ಈ ಶರೀರದ ಕರ್ಮೇಂದ್ರಿಯರ್ದು ಪರಸ್ಪರನು ತೂವೊಂದುಪ್ಪುಂಡು. ಐರ್ದವರ ನಿಕುಲು ಮಧುರ ಜೋಕುಲಾದುಲ್ಲರು. ಯಾನ್ ಜೋಕುಲೆನ್ ಮಸ್ತ್ ಮಧುರ ಆದ್ ಮಲ್ಪೆರೆ ಬೈದೆ ಪಂದ್ ಬಾಬಾ ಗೊತ್ತುಂಡು. ಈ ಲಕ್ಷ್ಮೀನಾರಾಯಣರು ಮಸ್ತ್ ಮಧುರ ಆದುಲ್ಲೆರು. ಮೊಕಲ್ನ ರಾಜಧಾನಿಲ ಸಹ ಮಧುರವಾದುಂಡು. ಅಂಚೆನೆ ಮೊಕಲ್ನ ಪ್ರಜೆಕುಲ ಸಹ ಮಸ್ತ್ ಮಧುರ ಆದುಲ್ಲೆರು. ಮಂದಿರಗು ಪೋನಗ ಮೊಕಲೆನ್ ಏತೊಂಜಿ ಮಧುರವಾದ ತೂಪೆರು. ಒಲ್ಪಾಂಡಲ ಮಂದಿರಲು ಓಪನ್ ಆದಿತ್ತುಂಡ ಎಂಕುಲು ಮಧುರ ದೇವತೆಲ್ನ ದರ್ಶನ ಮಲ್ಪುಗ ಪಂದ್ ಪನ್ಪೆರು. ಮೊಕುಲು ಈ ಮಧುರ ಸ್ವರ್ಗದ ಮಾಲೀಕ ಆದಿತ್ತೆರು ಪಂದ್ ದರ್ಶನ ಮಲ್ಪುಗ ಪಂದ್ ತೆರಿಯೊನುವೆರು. ಶಿವನ ಮಂದಿರೊಡ್ಲ ಸಹ ಏತೊಂಜಿ ಮನುಷ್ಯರುಪ್ಪೆರು. ದಯಪಂಡ ಆಕುಲು ಮಸ್ತ್ ಮಧುರ ಆದುಲ್ಲೆರು. ಈ ಮಧುರಾತಿ ಮಧುರ ನಿಕುಲು ಜೋಕುಲ ಸಹ ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು. ಅತಿ ಮಧುರ ಬಾಬಾ ಈರು ಜೋಕುಲ್ನ ಎದುರುಡು ಕುಲ್ದೆರು ಪಂಡ ನಿಕುಲು ಜೋಕುಲ್ನ ಎದುರುಡು ಕುಲ್ದೆರು. ದಯಪಂಡ ಆರು ನಿರಾಕಾರ ಆದುಲ್ಲೆರು. ಮೇರ್ನಂಚಿನ ಮಧುರೇರು ಬೇತೆ ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಚೀಪಾಯಿನ ಬೆಟ್ಟ ಆದುಲ್ಲೆರು. ಮಧುರ ಬಾಬನೆ ಬತ್ತುದು ಕಹಿಯಾನ ಜಗತ್ತನ್ನು ಮಸ್ತ್ ಮಧುರವಾದ ಮಲ್ಪೆರು. ಜೋಕುಲೆ ಗೊತ್ತುಂಡು ಮಧುರ ಬಾಬಾ ಎಂಕ್ಲೆನ್ ಮಸ್ತ್ ಮಧುರ ಆದ್ ಮಲ್ಪೆರು. ತಮ್ಮ ಸಮಾನ ಮಲ್ತೊನುವೆರು. ಏರು ಎಂಚೊಪ್ಪೆರೋ ಅಂಚೆನೆ ಮಲ್ಪೆರತ್ತೆ. ಐದವರ ಆ ರೀತಿ ಮಧುರಾಯರೆ ಮಧುರ ಬಾಬಾ ಬೊಕ್ಕ ಮಧುರ ಆಸ್ತಿನು ನೆನಪು ಮಲ್ಪೊಡು. ಬಾಬಾ ಪದೇ ಪದೇ ಜೋಕುಲೆಗ್ ಪನ್ಪೆರು ಮಧುರ ಜೋಕುಲೆ ನಿಕ್ಲೆನ ಅಶರೀರಿ ಪಂದ್ ತೆರಿದು ಏನನ್ನು ನೆನಪು ಮಲ್ಪುನಗ ನೆನಪುರ್ದು ನಿಕಲ್ನ ಮಾತ ಕಳಹ ಕ್ಲೇಶಲು ಸಮಾಪ್ತಿಯಾಪುಂಡು ಪಂದು ಯಾನ್ ಪ್ರತಿಜ್ಞೆ ಮಲ್ಪೆ. ನಿಕುಲು ಆರೋಗ್ಯವಂತೆರು ಐಶ್ವರ್ಯವಂತೆರು ಆಪರು. ನಿಕುಲು ಮಸ್ತ್ ಮಧುರೆರ್ಲ ಆಪರು. ಆತ್ಮ ಮಧುರ ಅಂಡ ಶರೀರಲ ಅಂಚಿನನೆ ತಿಕ್ಕುಂಡು. ಜೋಕುಲೆಗ್ ಪ್ರಿಯಾತಿ ಪ್ರಿಯ ಬಾಬಾಗ್ ಎಂಕುಲು ಜೋಕುಲಾದುಲ್ಲ. ಎಂಕುಲು ಬಾಬನ ಶ್ರೀಮತದ ಲೆಕ್ಕ ನಡಪೊಡು ಪನ್ಪುನ ನಶೆ ಉಪ್ಪೊಡು. ಮಸ್ತ್ ಮಧುರಾತಿ ಮಧುರ ಬಾಬಾ ಎಂಕ್ಲೆನ್ ಮಸ್ತ್ ಮಧುರವಾದ ಮಲ್ಪೆರು. ಅತಿ ಪ್ರಿಯ ಬಾಬಾ ಪನ್ಪೆರು ನಿಕಲ್ನ ಮೋನೆರ್ದು ಸದಾ ರತ್ನೊಲ್ಲೆ ಅತಂಡ ಬಾಯಿರ್ದು ಸದಾ ರತ್ನೊಲ್ಲೆ ಪಿದಯಿ ಬರೊಂದುಪ್ಪೊಡು. ಒವ್ವೆ ಕಠಿಣ ಪಾತೆರಲು ಬರ್ರೆ ಬಲ್ಲಿ. ಏತ್ ಮಧುರ ಆದುಪ್ಪರು ಆತ್ ಬಾಬನ ಪುದರ್ನ್ ಪ್ರಸಿದ್ಧ ಮಲ್ಪರು. ನಿಕುಲು ಜೋಕುಲು ಬಾಬನ್ ಅನುಸರಿಸನಗ ನಿಕ್ಲೆನ್ ಮಾತೆರ್ಲ ಅನುಸರಿಸುವೆರು. ಬಾಬಾ ನಿಕಲ್ನ ಶಿಕ್ಷಕರ್ಲ ಆದುಲ್ಲೆರತ್ತೆ. ಆಯಿರ್ದಾವರ ಶಿಕ್ಷಕರು ಖಂಡಿತ ಜೋಕುಲೆಗ್ ಶಿಕ್ಷಣ ಕೊರ್ಪೆರ್. ಜೋಕುಲೇ ಪ್ರತಿದಿನ ನೆನಪುದ ಚಾರ್ಟ್ ನ್ ದೀವೊಡು. ಎಂಚ ವ್ಯಾಪಾರಿಲು ರಾತ್ರಿಡ್ ಲೆಕ್ಕ ಪಾಡೊಂದುಪ್ಪೆರತ್ತೆ. ಆಯಿರ್ದಾವರ ನಿಕುಲು ವ್ಯಾಪಾರಿಲು ಬಾಬನೊಟ್ಟಿಗೆ ಏತ್ ಮಲ್ಲ ವ್ಯಾಪಾರ ಮಲ್ಪರು. ಬಾಬನ ಏತ್ ನೆನಪು ಮಲ್ಪರೋ ಆತ್ ಬಾಬರ್ದ ಅಪಾರ ಸುಖನು ಪಡೆಪರು. ಸತೋ ಪ್ರಧಾನ ಆಪರು. ಪ್ರತಿನಿತ್ಯ ನಿಕುಲ್ನೊಟ್ಟಿಗೆ ನಿಕುಲು ಪರಿಶೀಲನೆ ಮಲ್ತೊನ್ಲೆ ಎಂಚ ನಾರದಗ್ ಕನ್ನಡಿಡ್ ನಿನ್ನ ಮೋನೆನ್ ತೂವೊನ್ಲ ಲಕ್ಷ್ಮಿನ್ ವರಿಸರೆ ಯೋಗ್ಯ ಆದುಲ್ಲನೆ ಪಂದ್ ಪನೊಡಾಂಡ್. ನಿಕುಲ ಸಹ ಯಾನ್ ಆ ರೀತಿಯಾರೆ ಯೋಗ್ಯ ಆದುಲ್ಲೆನೆ ಪಂದ್ ತೂವೊನೊಡಾಪುಂಡು. ಇಜ್ಜಿ ಪಂದ್ ಇತ್ತ್ಂಡ ಎನಡ ಎಂಚೆಂಚಿನ ದುರ್ಬಲತೆಲು ಉಂಡು ಪಂದ್ ತೆರಿಯುಂಡು. ದಾಯೆ ಪಂಡ ನಿಕುಲು ಜೋಕುಲು ಸಂಪೂರ್ಣ ಆದುಪ್ಪೊಡಾಪುಂಡು. ಬಾಬಾ ಬೈದಿನೇ ಎಂಕ್ಲೆನ್ ಸಂಪನ್ನ ಆದ್ ಮಲ್ಪೆರೆ. ಐರ್ದಾವರ ಪ್ರಾಮಾಣಿಕ ಆದ್ ನಿಕ್ಲೆನ್ ತೂವೊನೊಡು. ನಿಕ್ಲೆಡ ಎಂಕ್ಲೆಡ ಎಂಚೆಂಚಿನ ದುರ್ಬಲತೆ ಉಂಡು. ಇಂದೆತ ಕಾರಣೊರ್ದು ಯಾನ್ ಎಡ್ಡೆ ಪದವಿನ್ ಪಡೆಯರೆ ಸಾಧ್ಯ ಇಜ್ಜಿ ಪಂದ್ ಗೊತ್ತಾಪುಂಡು. ಈ ಭೂತನು ಗಿಡಪುನ ಯುಕ್ತಿನ್ ಬಾಬಾನೆ ತೆರಿಪಾವೆರ್. ಬಾಬಾ ಕುಲ್ಲುದು ಮಾತ ಆತ್ಮರೆನ್ಲ ತೂವೊಂದುಲ್ಲೆರ್. ಏರಾಂಡಲ ನಿಶಕ್ತತೆನ್ ತೂಯೆರ್ಡ ಅಪಗ ಅಕ್ಲೆಗ್ ಮೊಕ್ಲೆನ ವಿಘ್ನ ಮಾತಲ ಪೋಡು ಪಂದ್ ಕರೆಂಟ್ ಕೊರ್ಪೆರ್. ಬಾಬಾಗ್ ಏತ್ ಸಹಯೋಗ ಕೊರ್ದು ಬಾಬನ ಮಹಿಮೆನ್ ಮಲ್ಪರು ಮಲ್ತೊಂದುಲ್ಲರ್. ಅಪಗ ಈ ಭೂತಲು ಬಲ್ತೊಂದುಪ್ಪುಂಡು. ಅಂಚನೆ ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೆನ್ ಪೂರ್ಣ ಪರಿಶೀಲನೆ ಮಲ್ತೊನೊಡು. ಇಡೀ ದಿನೊಟು ಮನಸ ವಾಚ ಕರ್ಮಣ ಏರೆಗ್ಲ ದುಃಖ ಕೊರ್ತಿಜತ್ತೆ. ಸಾಕ್ಷಿಯಾದ್ ತಮ್ಮ ನಡವಳಿಕೆನ್ ತೂವೊನೊಡಾಪುಂಡು. ಬೇತೆಕ್ಲೆನ ನಡವಳಿಕೆನ್ ತೂವೊನೊಲಿ. ಸುರುಕು ನಿಕ್ಲೆನ್ ತೂವೊನೊಡಾಪುಂಡು. ಕೇವಲ ಬೇತೆಕ್ಲು ಐನ್ ತೂವೊನ್ನೆರ್ದಾವರ ನಿಕ್ಲೆನ್ ಮರತ್ ಪೋಪೆರ್. ಪಂಡ ನಿಕ್ಲೆನ್ ನಿಕ್ಲು ಮರಪರು. ಪ್ರತಿಯೊರ್ಲ ತಮ್ಮ ಸರ್ವಿಸ್ ಮಲ್ತೊನೊಡು. ಬೇತೆಕ್ಲೆನ ಸರ್ವಿಸ್ ಮಲ್ಪುನಿ ಪಂಡ ತಮ್ಮ ಸರ್ವಿಸ್ ಮಲ್ಪುನು ಆದುಂಡು. ನಿಕುಲು ಶಿವಬಾಬನ ಸರ್ವಿಸ್ ಮಲ್ಪುಜರ್. ಆಂಡ ಶಿವಬಾಬಾ ಅಂತೂ ತಮ್ಮ ಸೇವೆ ಮಲ್ಪೊಡೆ ಪಂದ್ ಬೈದೆರ್. ನಿಕುಲು ಬ್ರಾಹ್ಮಣ ಜೋಕುಲು ಮಸ್ತ್ ಮಸ್ತ್ ಅಮೂಲ್ಯವಾದುಲ್ಲರ್. ನಿಕುಲು ಶಿವಬಾಬನ ಬ್ಯಾಂಕ್ ಡ್ ತಿಜೋರಿಡ್ ಕುಲ್ದರ್. ನಿಕುಲು ಬಾಬನ ರಕ್ಷಣೆಡ್ ಇತ್ತುದು ಅಮರರಾವೊಂದುಲ್ಲರ್. ನಿಕುಲು ಮೃತ್ಯುವಿನ ಮಿತ್ತ್ ಜಯಗಳಿಸವೊಂದುಲ್ಲರ್. ಶಿವಬಾಬಾ ನ ಜೋಕುಲಾದುಲ್ಲರ್ ಇಂದಿತ್ತುಂಡ ಸುರಕ್ಷಿತ ಆದುಲ್ಲರ್. ಬಾಕಿ ಎಡ್ಡೆ ಪದವಿನ್ ಪಡೆಯರೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪ್ರಪಂಚಡ್ ಮನುಷ್ಯನ ಕೈತಲ್ ಏತೆ ಕಾಸು ಐಶ್ವರ್ಯ ಇತ್ತುಂಡಲ ಸಹ ಅವು ಸಮಾಪ್ತಿಯಾದ್ ಬುಡ್ಪುಂಡು. ಎಂಚಿನಲ ಉಪ್ಪುಜಿ. ನಿಕುಲು ಜೋಕುಲ್ನ ಕೈತಲ್ ಇತ್ತೆ ಎಂಚಿನಲ ಇಜ್ಜಿ. ಈ ದೇಹಲ ಸಹ ಇಜ್ಜಿ. ಇಂದೆನ್ ಸಹ ಬಾಬಾಗ್ ಕೊರ್ದು ಬುಡ್ಲೆ. ಏರ್ನ ಕೈತಲ್ ಎಂಚಿನಲ ಇಜ್ಜೋ ಅಕಲ್ನ ಕೈತಲೆ ಮಾತಲ್ಲ ಉಂಡು ಪಂದ್ ಅರ್ಥ. ನಿಕುಲು ಬೇಹದ್ದ ಬಾಬರ್ದು ಭವಿಷ್ಯ ಪೊಸ ಪ್ರಪಂಚಗಾದ್ ವ್ಯಾಪಾರ ಮಲ್ತುದರ್. ಬಾಬಾನೆ ದೇಹ ಸಹಿತ ಎಂಚಿನ ಮಾತ ಕೆಲಸಗ್ ಬರಂದೆಪ್ಪುನ ಉಂಡು ಅವು ಮಾತೆಲ್ಲ ನಿಕ್ಲೆಗ್ ಕೊರ್ತೆ. ಬೊಕ್ಕ ಇರೆ ಕೊರ್ತೆ. ನಿಕ್ಲೆರ್ದ್ ಐರ್ದ್ ಬೊಕ್ಕ ಅಲ್ಪ ಮಾ ಇರೆರ್ದ್ ಐರ್ದ್ ಬೊಕ್ಕ ಅಲ್ಪ ಮಾತೆಲ್ಲ ಪಡೆಪ ಪಂದ್ ನಿಕುಲು ಪನ್ಪರ್. ಐರ್ದಾವರ ನಿಕುಲು ಒಂಜಿ ರೀತಿ ಸುರಕ್ಷಿತ ಆದ್ ಬುಡ್ತರ್. ಮಾತಲ ಬಾಬನ ತಿಜೋರಿಡ್ ಸುರಕ್ಷಿತ ಆದುಂಡು. ನಿಕುಲು ಜೋಕ್ಲೆಡ ಏತೊಂಜಿ ಖುಷಿ ಇಪ್ಪೊಡು. ಬಾಕಿ ಒಂತೆ ಸಮಯ ಉಪ್ಪುನಿ. ಕುಡ ಎಂಕುಲು ಎಂಕಲ್ನ ರಾಜಧಾನಿಡ್ ಉಪ್ಪುವ. ಎಂಕುಲು ನಿಕುಲು ಏರಾಂಡಲ ಕೇಂಡರ್ಡ ಪನ್ಲೆ ಎಂಕುಲಂತೂ ಬೇಹದ್ದ ಬಾಬರ್ದು ಬೇಹದ್ದ ಸುಖದ ಆಸ್ತಿನ್ ಪಡೆಯೊಂದುಲ್ಲ. ಸದಾ ಕಾಲಗ್ ಆರೋಗ್ಯ ಐಶ್ವರ್ಯವಂತರಾದುಲ್ಲ. ಎಂಕಲ್ನ ಮಾತಲ ಮನೋಕಾಮನೆಲು ಪೂರ್ಣ ಆವೊಂದುಂಡು. ಬಾಬಾ ತೆರಿಪಾಯೆರ್ ಮಧುರ ಜೋಕುಲೆ ಇತ್ತೆ ಆತ್ಮಾಭಿಮಾನಿಯಾಲೆ. ಯೋಗ ಬಲೊರ್ದು ನಿಕುಲು ಎರೆಗಾಂಡಲ ಒಂತೆ ಪಂಡರ್ಡ ಯಾವು ಅಕ್ಲೆಗ್ ತಕ್ಷಣ ಬಾಣ ನಾಟುಂಡು. ಏರೆಗ್ ಬಾಣ ನಾಟುಂಡು ಒಂಜೇ ಸರಿ ಬಲಿಹಾರಿ ಆಪೆರ್. ಸುರುಕು ಬಲಿಹಾರಿ ಆಪೆರ್. ಐರ್ದ್ ಬೊಕ್ಕ ಬಾಬನ ಜೋಕುಲಾಪೆರ್. ಬಾಬಾನ ಪ್ರೀತಿರ್ದ್ ನೆನಪು ಮಲ್ತರ್ಡ ಬಾಬಾಗ್ಲ ಸಹ ಆಕರ್ಷಣೆ ಆಪುಂಡು. ಕೆಲವೆರಂತೂ ಒಂತೆಲ ನೆನಪೇ ಮಲ್ಪುಜೆರ್. ಬಾಬಾಗ್ ದಯೆ ಬರ್ಪುಂಡು. ಆಂಡಲ ಪನ್ಪೆರ್ ಜೋಕ್ಲೆ ಉನ್ನತಿನ್ ಪಡೆಲೆ. ಸುರುತ ನಂಬರ್ಡ್ ಬಲೆ. ಏತ್ ಶ್ರೇಷ್ಠ ಪದವಿನ್ ಪಡೆಪೆರೋ ಆತ್ ಕೈತಲ್ ಬರ್ಪೆರ್. ಆತ್ ಅಪಾರ ಸುಖ ತಿಕ್ಕುಂಡು. ಪತಿತ ಪಾವನ ಅಂತೂ ಒರಿ ಬಾಬನೆ ಆದುಲ್ಲೆರ್. ಆಯನೆರ್ದಾವರ ಒರಿ ಬಾಬನ್ ನೆನಪು ಮಲ್ಪೊಡು. ಕೇವಲ ಒರಿ ಬಾಬನ್ ಮಾತ್ರನೇ ಅತ್ತ್ ಜೊತೆ ಜೊತೆಗ್ ಮಧುರ ಇಲ್ಲನ್ನ ನೆನಪು ಮಲ್ಪೊಡು. ಕೇವಲ ಮಧುರ ಇಲ್ಲನ್ನು ಮಾತ್ರನೇ ಅತ್ತ್ ಸಂಪತ್ತು ಸಹ ಬೋಡತ್ತೆ. ಆಯನೆರ್ದಾವರ ಸ್ವರ್ಗಧಾಮನ್ಲ ನೆನಪು ಮಲ್ಪೊಡು. ಅವಶ್ಯವಾದ್ ಪವಿತ್ರ ಆದುಪ್ಪೊಡಾಪುಂಡು. ಸಾಧ್ಯವಾಯಿನಷ್ಟು ಜೋಕುಲು ಅಂತರ್ಮುಖಿಯಾದುಪ್ಪೊಡು. ಹೆಚ್ಚ ಪಾತೆರ ಬಲ್ಲಿ ಶಾಂತಿಡುಪ್ಪೊಡು. ಮಧುರ ಜೋಕುಲೆ ಅಶಾಂತಿನ್ ಪರಡೊಚ್ಚಿ ಪಂದ್ ಬಾಬಾ ಜೋಕುಲೆಗ್ ಶಿಕ್ಷಣ ಕೊರ್ಪೆರ್. ತಮ್ಮ ಇಲ್ಲಗ್ ಗೃಹಸ್ಥೊಡಿತ್ತುಂಡಲ ಸಹ ಮಸ್ತ್ ಶಾಂತಿಡುಪ್ಪುಲೆ ಬೊಕ್ಕ ಮಸ್ತ್ ಮಧುರವಾದ್ ಪಾತೆರ್ಲೆ. ಅಂತರ್ಮುಖಿಯಾಲೆ. ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ. ಕೋಪ ಮಲ್ತೊನ್ರೆ ಬಲ್ಲಿ. ಕೋಪದ ಭೂತ ಇತ್ತುಂಡ ನೆನಪುಡುಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಏತ್ ಮಧುರವಾದುಲ್ಲೆರ್. ಆಯಿರ್ದಾವರ ಜೋಕ್ಲೆಗ್ಲ ತೆರಿಪಾವೆರ್. ಬುದ್ಧಿಗ್ ಪೆಟ್ಟು ಕೊರೊಡಾಪುಂಡು. ಬಾಹರ್ ಮುಖಿಯಾಯೆರೆ ಬಲ್ಲಿ. ಅಂತರ್ಮುಖಿಯಾದುಪ್ಪೊಡು. ಬಾಬಾ ಏತೊಂಜಿ ಪ್ರಿಯ ಅಂಚನೆ ಪವಿತ್ರವಾದುಲ್ಲೆರ್. ನಿಕುಲು ಜೋಕ್ಲೆನ್ಲ ಸಹ ತಮ್ಮ ಸಮಾನ ಪವಿತ್ರವಾದ್ ಮಲ್ಪುವೆರ್. ನಿಕುಲು ಏತ್ ಬಾಬಾನ ನೆನಪು ಮಲ್ಪುವರ್ ಆತ್ ಪ್ರಿಯ ಆದುಪ್ಪರ್. ದೇವತೆಲ್ಲ ಸಹ ಏತೊಂಜಿ ಪ್ರಿಯರು. ಅಕ್ಲೆನ್ ಇಡೆ ಮುಟ್ಟಲ ಅಕಲ್ನ ಏತೊಂಜಿ ಜಡ ಚಿತ್ರನು ಪೂಜೆ ಮಲ್ತೊಂದೇ ಉಪ್ಪುವೆರ್. ಐರ್ದಾವರ ಬಾಬಾ ತೆರಿಪೇರು ಜೋಕ್ಲೆ ನಿಕುಲು ಅಂಚಿನ ಪ್ರಿಯ ಆವೊಡು. ಒವ್ವೇ ದೇಹದಾರಿ ಒವ್ವೇ ವಸ್ತುದ ನೆನಪು ಬರ್ರೆ ಬಲ್ಲಿ. ಏತ್ ಪ್ರೀತಿರ್ದ್ ಬಾಬಾನ ನೆನಪು ಮಲ್ಪೊಡು ಕುಲ್ದು ಕುಲ್ದು ಇತ್ತಿಲೆಕನೆ ಪ್ರೇಮದ ಕಣ್ಣೀರು ಜತ್ತೊಂದುಪ್ಪೊಡು. ಬಾಬಾ ಓ ಮಧುರ ಬಾಬಾ ಇರೆರ್ದ್ ಎಂಕ್ಲೆಗ್ ಮಾತಲ ಪ್ರಾಪ್ತಿಯಾಂಡ್. ಬಾಬಾ ಈರ್ ಎಂಕ್ಲೆನ್ ಏತೊಂಜಿ ಪ್ರಿಯಾದ್ ಮಲ್ಪುವರ್. ಆತ್ಮ ಪ್ರಿಯಾದ್ ಉಪ್ಪುಂಡತ್ತೆ. ಎಂಚ ಬಾಬಾ ಅತಿ ಪ್ರಿಯ ಪವಿತ್ರಾದುಲ್ಲೆರೋ ಅಂಚನೆ ಪವಿತ್ರಾದುಪ್ಪೊಡಾಪುಂಡು. ಮಸ್ತ್ ಪ್ರೀತಿರ್ದ್ ಬಾಬಾನ ನೆನಪು ಮಲ್ಪೊಡು. ಬಾಬಾ ಈರ್ನ ವಿನಃ ಎಂಕ್ಲೆಗ್ ದುಂಬು ಏರ್ಲ ಬರ್ರೆ ಬಲ್ಲಿ. ಬಾಬಾ ಅಂಚನೆ ಪ್ರಿಯರು ಬೇತೆ ಏರ್ಲ ಇಜ್ಜಿ. ಬಾಬಾನಂಚಿನ ಪ್ರಿಯರು ಬೇತೆ ಏರ್ಲ ಇಜ್ಜೆರ್. ಪ್ರತಿಯೊರ್ಲ ಆ ಒರಿ ಬಾ ಪ್ರಿಯತಮನ ಪ್ರಿಯತಮೆಯಾದುಲ್ಲರು. ಮಸ್ತ್ ನೆನಪು ಮಲ್ಪೊಡು. ಬಾಬಾ ತೆರಿಪೇರು ಆ ಶಾರೀರಿಕ ಪ್ರಿಯತಮ ಪ್ರಿಯತಮೆಯರು ಒಟ್ಟಿಗೆ ಎಂಚಿನಲ ಉಪ್ಪುಜಿ. ಒಂಜಿ ಬಾರಿ ತುಯ್ಯರಡ ಯಾವು. ಐರ್ದಾವರ ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ಎನನ್ ಒರಿಯನೆ ನೆನಪು ಮಲ್ತರಡ ನಿಕಲ್ನ ದೋಣಿ ಪಾರಾಪುಂಡು. ವಾ ಮಧುರ ಬಾಬನ ಮೂಲಕ ಎಂಕುಲು ವಜ್ರ ಸಮಾನ ಆದುಲ್ಲ. ಅಂಚಿನ ಬಾಬನೊಟ್ಟಿಗೆ ಎಂಕಲ್ನವು ಏತ್ ಪ್ರೀತಿ ಉಂಡು. ಮಸ್ತ್ ಪ್ರೀತಿರ್ದ್ ಬಾಬನ ನೆನಪು ಮಲ್ಪುಲೆ. ಉಲೈಗ್ ಒಂಜೇ ಸರಿ ರೋಮಾಂಚನ ಆದುಪ್ಪು. ಓ ಮಾತ ಕಲೆಕುಲುಂಡೋ ಐನ್ ದೆತ್ತುದು ಪವಿತ್ರ ವಜ್ರ ಆವೊಡು. ಒಂಜಿ ವೇಳೆ ಒಂತೆ ಕೊರತೆ ಇತ್ತುಂಡಲ ಸಹ ಬೆಲೆ ಕಡಿಮೆ ಆದುಪ್ಪುಂಡು. ನಿಕ್ಲೆನ್ ಮಸ್ತ್ ಅಮೂಲ್ಯವಾಯಿನ ವಜ್ರವಾದ್ ಮಲ್ತೊನೊಡು. ಬಾಬನ ನೆನಪು ಸತಾಯಿಸೋಡು. ಮರೆಪರೆ ಬಲ್ಲಿ. ಬದಲಿಗ್ ನಲ್ಲ ನೆನಪು ಸತಾಯಿಸೋಡು. ಬಾಬಾ ಬಾಬಾ ಪನ್ಪುನ ಸಂಪೂರ್ಣ ಶೀತಲ ಆದುಪ್ಪೊಡು. ಬಾಬಾರ್ದು ಏತ್ ಮಲ್ಲ ಆಸ್ತಿ ತಿಕ್ಕುಂಡತ್ತೆ. ಇತ್ತೆ ನಿಕುಲು ಜೋಕುಲು ತಮ್ಮ ದೈವಿ ರಾಜಧಾನಿನ್ ಸ್ಥಾಪನೆ ಮಲ್ತೊಂದುಲ್ಲರ್. ಮಾತೆರ್ಲ ಪುರುಷಾರ್ಥ ಮಲ್ಪುವೆರ್. ಏರ್ ಹೆಚ್ಚ ಪುರುಷಾರ್ಥ ಮಲ್ಪುವೆರೋ ಅಕುಲು ಹೆಚ್ಚ ಬಹುಮಾನವನ್ನು ಪಡೆಪೆರ್. ಇಂದು ಕಾಯ್ದೆಯಾದುಂಡು. ಸ್ಥಾಪನೆಯಾವೊಂದುಂಡು. ಇಂದೆಕ್ ದೈವಿ ರಾಜಧಾನಿ ಪಂದಾಂಡಲ ಪನ್ಲೆ ಅತ್ತಂಡ ಪೂತೋಟ ಪಂದಾಂಡಲ ಪನ್ಲೆ. ಪೂತೋಟಡು ನಂಬರ್ ವಾರ್ ಪೂಕುಲುಂಡು. ಕೆಲವೆರಂತೂ ಮಸ್ತ್ ಎಡ್ಡೆ ಫಲ ಕೊರ್ಪೆರ್. ಕೆಲವು ಕಡಿಮೆ. ಮುಲ್ಪಲ ಸಹ ಅವೇ ರೀತಿಯಾದ ಉಂಡು. ಕಲ್ಪದ ಸುರುತ ಲೆಕ್ಕನೆ ಮಧುರರಾದುಲ್ಲೆರ್. ಸುಗಂಧ ಭರಿತರು ಸಹ ಆವೊಂದುಲ್ಲೆರ್. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಸ್ವರ್ಗದ ಮಾಲೀಕ ಆವೊಂದುಲ್ಲೆ ಪಂದ್ ಜೋಕ್ಲೆಗ್ ನಿಶ್ಚಯ ಉಂಡು. ಸ್ವರ್ಗದ ಮಾಲೀಕ ಆಪುನೆಟ್ ಜೋಕ್ಲೆಗ್ ಮಸ್ತ್ ಖುಷಿ ಉಂಡು. ಐನೆರ್ದಾವರ ಬಾಬಾ ಕುಡುದು ಜೋಕ್ಲೆನ್ ತೂಪೆರ್. ಇಲ್ಲದ ಮಿತ್ತ್ ಯಜಮಾನನ ದೃಷ್ಟಿ ಉಪ್ಪುಂಡತ್ತೆ. ಏರ್ಡ ವಾ ವಾ ಗುಣಕುಲುಂಡು ವಾ ವಾ ಅವಗುಣಕುಲು ಉಂಡು ಪಂದ್ ತೂಪೆರ್. ಜೋಕುಲ ಸಹ ತೆರಿಯೊನುವೆರ್. ಐನೆರ್ದಾವರ ಬಾಬಾ ಪನ್ಪೆರ್ ತಮ್ಮ ಬಲಹೀನತೆನ್ ನಿಕುಲೆ ಬರೆಯೊಂದು ಬಲೆ. ಸಂಪೂರ್ಣರಂತೂ ಏರ್ಲ ಸಹ ಆದಿಜ್ಜಿ. ಹಾ ಅಪ ಆವೊಡೆ. ಕಲ್ಪ ಕಲ್ಪಲ ಆದುಲ್ಲರ್. ಬಾಬಾ ತೆರಿಪೇರ್ ದೇಹಾಭಿಮಾನದ ಬಲಹೀನತೆಲ ಮುಖ್ಯವಾದುಂಡು. ದೇಹಾಭಿಮಾನ ಮಸ್ತ್ ತೊಂದರೆ ಮಲ್ಪುಂಡು. ಸ್ಥಿತಿನ್ ಎಡ್ಡೆ ಮಲ್ತೊಂಡ್ರೆ ಬುಡ್ಪುನೇ ಇಜ್ಜಿ. ಈ ದೇಹನು ಮರೆಪೊಡಾಪುಂಡು. ಈ ಪರತ್ ಶರೀರನು ಬುಡ್ದು ಪೋಡು. ಐನೆರ್ದಾವರ ದೈವಿ ಗುಣಕುಲ್ನ ಸಹ ಮುಲ್ಪನೆ ಧಾರಣೆ ಮಲ್ತೊಂದು ಪೋಡು. ಪೋಡು ಪಂದಿತ್ತುಂಡ ಒವ್ವೇ ಕಲೆಕುಲು ಉಪ್ಪೆರೆ ಬಲ್ಲಿ. ನಿಕುಲು ವಜ್ರ ಸಮಾನ ಆದುಲ್ಲರತ್ತೆ. ವಾ ವಾ ಕೊರತೆ ಉಂಡು ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಈ ವಜ್ರೋಡ್ಲ ಸಹ ಕಲೆ ಉಪ್ಪುಂಡು. ಆಂಡ ಐರ್ದ್ ಆ ಕಲೆನ್ ದೆಪ್ಪೆರೆ ಸಾಧ್ಯ ಆದುಪ್ಪುಜಿ. ದಾಯೆ ಪಂಡ ಅವು ಜಡ ವಸ್ತು ಆದುಂಡತ್ತೆ. ಐನ್ ತುಂಡು ಮಲ್ಪೆರೆ ಮಲ್ಪೊಡಾಪುಂಡು. ನಿಕುಲು ಚೈತನ್ಯ ವಜ್ರ ಆದುಲ್ಲರ್. ಐರ್ದಾವರ ಓ ಮಾತ ಕಾಯಿಲೆ ಉಂಡೋ ಕಲೆ ಉಂಡೋ ಐನ್ ಸಂಪೂರ್ಣವಾದ್ ದೆತ್ತುದು ಅಂತಿಮದ ಸಮಯಗ್ ಕಲಾರಹಿತ ಆದುಪ್ಪೊಡು. ಒಂಜಿ ವೇಳೆ ಕಲಾರಹಿತ ಆವಂದೆತ್ತುಂಡ ಬೆಲೆ ಕಡಿಮೆ ಆಪುಂಡು. ನಿಕುಲು ಚೈತನ್ಯವಾಯಿನಂಚಿನ ಕಾರಣ ಕಲೆನ್ ದೆಪ್ಪೊಲಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಗುಡ್ ಮಾರ್ನಿಂಗ್. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಏತ್ ಸಾಧ್ಯನೋ ಆತ ಅಂತರ್ಮುಖಿ ಆದ್ಲು ಅಂತರ್ಮುಖಿಯಾದ ಶಾಂತಿಡುಪ್ಪೊಡು. ಹೆಚ್ಚ ಪಾತೆರ್ರೆ ಬಲ್ಲಿ. ಅಶಾಂತಿನ ಪರಡೆರೆ ಬಲ್ಲಿ. ಮಸ್ತ್ ಮಧುರವಾದ ಪಾತೆರೊಡು. ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ. ಕೋಪ ಮಲ್ಪೆರೆ ಬಲ್ಲಿ. ಬಾಹರ್ಮುಖಿಯಾದ ಬುದ್ಧಿಗ್ ಪೆಟ್ಟು ಕೊರೊಡು. ಬಾಹರ್ಮುಖಿಯಾದ ಬುದ್ಧಿಗ್ ಪೆಟ್ಟು ಕೊರ್ರೆ ಬಲ್ಲಿ. ರಡ್ಡ್ ಸಂಪೂರ್ಣ ಸರಿಯಾಯರೆ ಪ್ರಾಮಾಣಿಕ ಆಯರೆ ನಿಕ್ಲೆನ್ ಪರಿಶೀಲನೆ ಮಲ್ತೊನೊಡು. ಎನ್ನಡ ವಾ ವಾ ಕೊರತೆ ಉಂಡು ಸಾಕ್ಷಿಯಾದ್ ತಮ್ಮ ನಡವಳಿಕೆನ್ ತೂವೊನೊಡಾಪುಂಡು. ಭೂತನು ಗಿಡಪುನ ಯುಕ್ತಿನ ರಚನೆ ಮಲ್ಪೊಡು. ವರದಾನ, ಪ್ರಕೃತಿದ ಮೂಲಕ ಬರ್ಪುನಂಚಿನ ಪರಿಸ್ಥಿತಿದ ಮಿತ್ತ್ ವಿಜಯ ಪ್ರಾಪ್ತಿ ಮಲ್ಪುನಂಚಿನ ಪುರುಷೋತ್ತಮ ಆತ್ಮ ಭವ. ಬ್ರಾಹ್ಮಣ ಆತ್ಮ ಪುರುಷೋತ್ತಮ ಆತ್ಮ ಆದುಲ್ಲೆರ್. ಪ್ರಕೃತಿ ಪುರುಷೋತ್ತಮ ಆತ್ಮ ದಾಸಿಯಾದುಂಡು. ಪುರುಷೋತ್ತಮ ಆತ್ಮಲೆನ್ ಪ್ರಕೃತಿ ಪ್ರಭಾವಿತ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಯ್ನೆಡ್ದಾವರ ಪ್ರಕೃತಿದ ಹಲ್ಚಲ್ ತನ್ನ ಕಡೆ ಆಕರ್ಷಿತ ಮಲ್ಪುಜಿ. ಮಲ್ಪುಜಿ ತಾನೆ ಪಂದ್ ಚೆಕ್ ಮಲ್ತೊನ್ಲೆ. ಪ್ರಕೃತಿ ಸಾಧನ ಬೊಕ್ಕ ಪರಿಹಾರದ ರೂಪೊಡು ಪ್ರಭಾವಿತ ಮಲ್ಪುಜಿ ತಾನೆ. ಯೋಗಿ ಅತ್ತುಂಡ ಪ್ರಯೋಗಿ ಆತ್ಮದ ಸಾಧನೆದ ಎದುರುಡು ಸಾಧನಲು ಸ್ವತಃವಾಗಿ ಬರ್ಪುಂಡು. ಸಾಧನ ಸಾಧನೆಗೆ ಆಧಾರತ್ ಆಂಡ ಸಾಧನೆ ಸಾಧನನು ಆಧಾರವಾದ್ ಮಲ್ತೊಂದು ಬುಡ್ಪುಂಡು. ಸ್ಲೋಗನ್ ಜ್ಞಾನದ ಅರ್ಥವಾದುಂಡು ಅನುಭವ ಮಲ್ಪುನವು ಬೊಕ್ಕ ಬೇತೆಕ್ಲೆನ್ ಅನುಭವಿಯಾದ್ ಮಲ್ಪುನವು. ಅವ್ಯಕ್ತ ಸೈಲೆನ್ಸ್ ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತಿದ ಅನುಭವ ಮಲ್ಪುಲೆ. ಸದಾ ತಮ್ಮ ಡಬಲ್ ಲೈಟ್ ತೆರೆಯೊಂದು ಸೇವೆ ಮಲ್ತೊಂದುಪ್ಪರ್. ಏತ್ ಸೇವೆಡ್ ಹಗುರತನ ಉಪ್ಪುಂಡು ಆತ್ ಸಹಜವಾದ್ ರಾವರ್ ರಾಪರ್ ರಾಪವರ್. ಡಬಲ್ ಲೈಟ್ ಆದ್ ಸೇವೆ ಮಲ್ಪುನವು ನೆನಪುಡಿತ್ತುದು ಸೇವೆ ಮಲ್ಪುನವು ಇಂದುವೇ ಸಫಲತೆಗ್ ಆಧಾರವಾದುಂಡು. ಏತೇ ಶಬ್ದ ಬೊಕ್ಕ ಏತೇ ತಮೋಗುಣಿ ವಾತಾವರಣ ಉಪ್ಪಡು ಆಂಡ ಶಾಂತಿದ ಶಕ್ತಿರ್ದ್ ವ್ಯರ್ಥ ಸಮಾಪ್ತಿಯಾಪುನ ಕಾರಣ ಶ್ರೇಷ್ಠ ಸ್ಥಿತಿ ಉಪ್ಪುನೆರ್ದಾವರ ಸದಾ ಆರಾಮದ ಅನುಭವ ಮಲ್ಪೊಲಿ. ಅಚ್ಚ ಓಂ ಶಾಂತಿ.